ನಮಸ್ತೆ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತೆರ್ಲೆಂಚೊಲರ್ ಬೈಯರ್ದಿಂಚಿ ವ್ಲಾಗ್ನು ಶುರು ಮಾಡಿದೆ. ಇನ್ನಿ ಬೈಯಡ್ ವನಸ್ಗೆ ಟೊಮೆಟೊ ಸಾರು ದಾಲೆಜ್ಜಿ ಬೇತೆ ಅಂಚನ ಮಗಲ್ ಬಂದು ಅಮ್ಮ ದಾದಿ ಖಾಲಿ ಟೊಮೆಟೊ ಸಾರೇ ಬಂದು ಅಂಚ ತರಕಾರಿ ಕಂಡ್ರೆ ಪೋರೆ ಉದಸಿನ ಹಾಪುಂಡು ಅಂಚ ಬರ್ಸ ಬರತ್ತನ ಬಕ್ಕ ರೈನ್ ಕೋಟ್ ಪ್ರಭಾತ್ ಕಿರಿಕಿರಿ ಹಾಪುಂಡು ಮುಗಾಲುಂಡು ಹೊರ ಬತ್ತುಂಡ ಮಾತ್ರ ಜೋರು ಗಾಳಿ ಬರ್ಸ ಜೋರು ಬರ್ಪುಂಡು ಅಂಚ ಇಜ್ಜಿನ ಇಜ್ಜಿ ಅಣ್ಣ ನಮಕ್ ಒಂಜಿ ಈ ಸೈಡ್ ದಾಗಲೆ ಬರ್ಸಣ್ಣಲುಂಡು ಉಡುಪಿ ಅಂಚಿ ಸೈಡ್ ಕೆಲವು ಬರ್ಸಲ ಮಸ್ತ್ ಕಮ್ಮಿ ಉಂಡು ಅಂಚ ಒಂಜೊಂಜಿ ಕಡೆ ಬರ್ಪುಂಡು ಒಂಜೊಂಜಿ ಕಡೆ ಬರ್ಪುಜಿ ಅಂಚ ಇನ್ನಿ ಟೊಮೆಟೊ ಸಾರ್ಗ್ ಏನೆಲ್ಲ ಬೇತೆ ಕೈಪ್ ಮಲ್ಪಗ ಬಂದ್ಯಾನ ಮೂಲು ಎನ್ನ ಪಿರಾಡ್ ತೋಜುಂತುಲೆ ಒಂದು ಸೊಪ್ಪು ನಿಗಲೆ ಗೊತ್ತುಂಡ ಇಜ್ಜ ಗೊತ್ತುಜ್ಜಿ ಬಾರಿ ನಾಯಕದ ಸೊಪ್ಪುಂದು ಸುಮಾರು ಜಪ್ಪೆನ ಜಪ್ಪನಾಗ ಎನ್ನಂಡು ವ್ಲಾಗ್ ಮಲ್ಪಗಂದು ಬೇಲೆದ ನಡು ಏನಾ ಗೆಪ್ಪು ಅಲ್ಲಿಗೆ ಎಕ್ಸಾಮ್ ಉಂಡು ಅಂಚ ಎಕ್ಸಾಮ್ ಪ್ರಿಪೇರ್ ಮಾಡ್ತಿದ್ದು ಇದೇ ಬತ್ತೀನಿ ನಾನು ಕಾಡೆ ಸ್ಟಾರ್ಟ್ ಆಗ್ತಾನೆ ಎಕ್ಸಾಮ್ ನಾನು ಎಲ್ಲೊಂಜಿ ಒಂಜಿ ಎಕ್ಸಾಮ್ ಉಂಡು ಒಟ್ಟು ಮೂಜಿ ದಿನ ಉಂಡು ಎಕ್ಸಾಮ್ ಇನ್ನು ರಡ್ಡು ಎಕ್ಸಾಮ್ ಆಂಡು ಅಂಚ ಎಲ್ಲೆ ರಡ್ಡು ಎಕ್ಸಾಮ್ ಇನಿ ಎಲ್ಲೆ ಎಲೆಂಜಿ ನಾನು ಕಾಡೆ ಬಂಡೆ ನಂದು ಬೈ ಮಿಸ್ ಆದ ಅಂಚ ಈ ಒಂಜಿ ಸೊಪ್ಪು ನಿಗಲು ತೂತರ ಇಜ್ಜ ಗೊತ್ತಜ್ಜಿ ಬಾರಿ ಎಡ್ಡೆ ಸೊಪ್ಪು ಈ ಸೊಪ್ಪುಗು ಏನಂಪೇರು ಗೊತ್ತು ವಿಟಮಿನ್ ಸೊಪ್ಪು ಅನ್ಪೇರು ತುಳುಟು ಬೊಕ್ಕ ಕನ್ನಡದ ಆಂಡನೆಕ್ ಚಕ್ರಮುನಿ ಸೊಪ್ಪು ಅನ್ಪೇರು ಆಲ್ಮೋಸ್ಟ್ ಎನ್ನ ಒಂಜಿ ವ್ಲಾಗ್ಡು ಸುಮಾರು ಸಲ ಪಂತೆಯಾನ ಈ ಒಂಜಿ ಸೊಪ್ಪುದ ಬಗ್ಗೆ ಅಂಚ ಈ ಸೊಪ್ಪುಡು ವಿಟಮಿನ್ ಹೇರಳವಾದುಂಡು ನಮಕ್ ಏನೇ ವಿಟಮಿನ್ ಮಸ್ತ್ ಶೋ ಲಾಯ್ಕ್ ತಿಕ್ಕಂಡು ನಮ್ಮ ಬಾಡಿಗೆ ಮತ್ತು ಎಡ್ಡೆ ಬೊಕ್ಕ ಈ ಏನಲ್ಲಿ ತಿಂಡ ವಾಯ ಆಪುಂತುಲೆ ಇಡೀ ಫುಲ್ಲು ಬಂಜಿ ಪುರ ಡುಬ್ಬ ಆಪಿನಿ ಐಕೊಂದು ವಾಯ್ಕ್ ಮಾತ ಬಾರಿ ಎಡ್ಡೆ ಒಂದು ಸೊಪ್ಪುದ ಕೈಪು ಒಂದೇನು ತಿಂಡ ಬಾರಿ ಲಾಯ್ಕ್ ನಮ್ಮ ಒಂಜಿ ವಾಯ್ದಂಶ ಪೂರ ಕಮ್ಮಿ ಮಲ್ಪುಂಡು ಬಾಡಿಡ್ ಅಂಚ ಮಸ್ತ್ ದಿನ ಈ ಸೊಪ್ಪುಡು ದಾಲ ಮಲ್ಪಂದೆ ಅಂಚ ಇನಿ ಟೊಮೆಟೊ ಸಾರು ಉಪ್ಪುನತೆ ಐತೊಟ್ಟುಗು ದಾಲ್ ತಿನ್ನಾರೆ ಪಂಡ ಕಜಿಪು ಒಂದಿನೇ ಮಲ್ಪುಗ ಬಂದು ಸುಮಾರು ಜತ್ತೆ ನಾನಂತ ಜಪ್ಪುಗ ಬಂದು ಅವು ಪಂಡ ಕಜಿಪು ಎಂಚ ಆಪುಂಡು ಪಂಡ ನೆತ್ತ ನಮ್ಮ ನೆತ್ತ ಕಜಿಪುನು ಮಲ್ತು ತಿನ್ನಗ ತೀಪೆ ಆಪುಂಡು ಶೋಕ್ ಆಪುಂಡು ಕಜಿಪು ತೀಪೆ ಆಪುಂಡು ಬೊಕ್ಕ ಒಂಥರ ಏತ್ ನಮ್ಮ ಬೇಯ್ಪಂಡಲ್ಲ ಬೇಯ್ಪುಂಡು ಬಂದಿಜ್ಜಿ ತೊಜಂಗ್ ದಲ್ಕನೆ ಬೇಯ್ತುಂಡು ಬಂದಿಜ್ಜಿ ಅಂಜಪ್ಪುಂಡು ಅಂಚ ನೆತ್ತ ಒಂಥರ ಟೈಪ್ ಕೆಲವರು ನಿಲ್ಲಡು ಉಪ್ಪು ಹಳ್ಳಿ ಸೈಡ್ ಅಂಚ ಕೆಲವರು ನಿಲ್ಲಡು ಇಜ್ಜಿ ಅಂಚ ಒಂದು ಎಂಕ ಅಮ್ಮ ಎಂಕುಲು ದುಮ್ಮುರು ಎಂಟು ದಿಲ್ಲಡು ಉಪ್ಪುನಾಗ ಅಮ್ಮ ಕೊಡ್ತೀನಿ ಏನೋ ಕನತ ಮುಲ್ಲ ಅರ್ದಿತ್ತೆ ಅಂಚ ಆತುಂಡು ಲಾಯ್ಕ್ ಆಯ್ತ ಕೆಲವು ಗೆಪ್ಪೋಡು ಶಿ ಪಿತೇದೆ ಬತ್ತಿಂದುವೆ ನರಕ ಒಲೆ ಬೋಲೆ ಅಂಚ ಒಂದೇನೈತೆ ಕೆಲವು ಗೆಲ್ಲುನ್ ಪುರ ಗೆಪ್ಪೋಡು ಅವು ಇತ್ತೆ ಗೆಲ್ಲು ಪುರ ಗೆತ್ತಂಡ ನನ ಆತು ಅಂತ ಪುಳ್ಳೆ ಮಾತ ದೀಪು ಅಂಚ ಕೆಲವು ತಪ್ಪುಲೇನು ಗೆತ್ತದು ಗೆಲ್ಲನ್ ಪುರ ಕಟ್ ಮಾಡ್ಬೋದು ಅಂತ ಒಂದು ವ್ಲಾಗ್ ಶುರು ಮಾಡ್ತೆ ಪಪ್ಪ ಈತು ಬೇಗ ಓಡಿ ಬರ್ಪಿ ಖಾಲಿ ಜೋಕ್ಲೆ ಪಪ್ಪ ಅರ್ಪಿನೇ ಮಂಡೆ
ಈ ವಿಟಮಿನ್ ಸೊಪ್ಪುನ ಲಾಯ್ಕ್ ಮಾಡ್ತದ ಇಂಚ ಲೊಂಬುದು ಇಂಚ ನೀರುಡು ಪಾಡ್ದಿತ್ತೆ ದಾಲ ಪುರಿ ಇತ್ತಲ್ಲ ಪಾಡ್ ಬಂದು ಪುರಿ ದಾಲ ಉಪ್ಪುಜಿ ಬರ್ಸತ್ತೆ ಅಂಚಾದ ಅಂಚ ವಿಟಮಿನ್ ಸೊಪ್ಪುನ ಪೂರ ಲಾಯ್ಕ್ ಮಾಡ್ತು ಲೊಂಬುದೀತೆ ಕಂಚನೆ ಸುರುಕು ಬನಲ್ಲೆಗೆ ಎಣ್ಣೆ ಮಾಡುಂಡೆ ಇದಕ್ಕೆ ಜೀರಿಗೆ ಸಾಸಿಮೆ ಜೀರಿಗೆ ಕಡಲೆಬೇಳೆ ಮಾಡೋದಿಲ್ಲ ನೆಕ್ ಬೆಳ್ಳುಳ್ಳಿ ಒಂಜಿ ಕಾಯಿ ಮುಂಚಿ ಉದ್ದಗು ಮೂರ್ದು ಪಾಡೊಂಡೆ ಅವೇನು ಲಾಯ್ಕ್ ಮಲ್ತದ ಫ್ರೈ ಮಲ್ತಾಯಿ ಬೊಕ್ಕ ಯಾನ್ ಮೂಲು ನೀರುಳ್ಳಿ ಪಾಡೊಂಡೆ ಒಂಜಿ ನೀರುಳ್ಳಿ ಒಂದೇನು ಲಾಯ್ಕ್ ಮಲ್ತದ ನೆತ್ತೊಟ್ಟಿಗೂ ನೀರುಳ್ಳಿ ಕಾಯನ ಮುಟ್ಟ ನಮ್ಮ ಫ್ರೈ ಮಲ್ಪುಡ ಅವೇಡು ಬೊಕ್ಕ ಮುಳ್ಳು ಟೊಮೆಟೊ ಪಾಡೊಂದಿಲ್ಲ ಟೊಮೆಟೊ ಎಲ್ಲ ಲಾಯ್ಕ್ ಫ್ರೈ ಆಡು ಇತ್ತೆ ಒಂದು ಲಾಯ್ಕ್ ಕಾಯಿ ಬೊಕ್ಕ ಯಾನ್ ಮೂಲು ಮಂಜಲ್ದ ಪೊಡಿ ಬೊಕ್ಕ ರುಚಿಗೊಂತೆ ಉಪ್ಪು ಪಾಡೊಂದುಲ್ಲೆ ಅಂಚೆ ಸೊಪ್ಪು ಅಂತೆ ಉಪ್ಪು ನತ್ತೆ ಅಂಜಾದ ನಮ್ಮ ಉಪ್ಪು ಒಂದು ಕಮ್ಮಿಯೇ ಪಾಡೊಂದೆ ಜಾಸ್ತಿ ಮಾಡಿದ ಉಪ್ಪುದ ಕಸ ಹಾಕೊಂಡು ಅಂಚ ಒಂದು ಲಾಯ್ಕ್ ಫ್ರೈ ಆಗಿ ಬೊಕ್ಕ ಯಾನ್ ಮೂಲು ವಿಟಮಿನ್ ಸೊಪ್ಪುನ ಮಾತ ನೆಕ್ಕಿತ್ತೆ ಪಾಡೊಂದುಲ್ಲೆ ವಿಟಮಿನ್ ಸೊಪ್ಪುನ ಪೂರ ಪಾಡ್ದು ವರ ಲಾಯ್ಕ್ ಮಲ್ತದೊಂದು ನೆತ್ತೊಟ್ಟಕ್ಕೆ ಮೋಪಡು ಇತ್ತೆ ಈ ಒಂಜಿ ಸೊಪ್ಪು ಬೇಯ್ತಂಡು ನನಕ್ಕೆ ಯಾನ್ ತಾರಾಯಿ ಪಾಡೊಂದುಲ್ಲೆ ಪೆರೆ ದಿನ ಅಂಚೆ ಈ ಸೊಪ್ಪು ಜಾಸ್ತಿ ನಮ್ಮ ಬೇಯ್ಪರಿಲ್ಲ ಬಲ್ಲಿ ಅವು ಏತು ಬೇಯ್ತನಲ್ಲ ಅವು ಅಂತ ಬೇಯಂದಿಲಕ್ಕನೆ ಉಪ್ಪುಣೈತೆ ಅಂತ ಟೇಸ್ಟ್ ತೂಲೆ ಮೂಲು ವಿಟಮಿನ್ ಸೊಪ್ಪುದ ಕಜಿಪು ತಯಾರಾನ್ ವಿಟಮಿನ್ ಸೊಪ್ಪುದ ಕಜಿಪು ತುಲಿ ಇಂಕಂತೂ ಭಾರಿ ಇಷ್ಟ ನನ್ನ ಫೇವ್ರೇಟ್ ಒಂದು ವಿಟಮಿನ್ ಸೊಪ್ಪುದ ಕಜಿಪು ಅಲ್ಲಿ ಇಂಚ ಮಲ್ತಂಡ ಮಸ್ತ್ ಲಾಯ್ಕ್ ಹಾಕೊಂಡು ತಾರೆ ಅಂತ ಇಂಜ ಬರ್ದೆ ಅದಾಯ್ಪನ ಕೈ ಪಂಚುರದ ಅಂಚೆ ತಾರೆ ಬರ್ದಿ ವಿಟಮಿನ್ ಸೊಪ್ಪುದ ಯಾನು ಏನಪುರ ರೆಸಿಪಿ ಮಲ್ದೆ ಅಂದು ಎನ್ನ ವ್ಲಾಗ್ನು ದುಮ್ಮುರ್ದಿಂಚು ತೂತಿನಾಗಲೇ ಗೊತ್ತಿಪ್ಪು ಯಾನಿ ಒಂಜಿ ಸೊಪ್ಪುಡಿ ಏನಪುರ ಮಲ್ದೆ ಪಲಾವ್ ಮಲ್ದೆ ಬೊಕ್ಕ ವಡೆ ಮಲ್ದೆ ಇಂಚ ಕೈಪು ಮಲ್ದೆ ಅಂಚ ಅವೇನು ವಿಟಮಿನ್ ಸೊಪ್ಪುಡು ದೋಸೆಲ ಮಲ್ದೆ ಎಂಚಿನ ಪೂರ ಮಲ್ಪರ ಪೂರ ಮಲ್ದೆ ಅಂಚ ಪೂರ ಮಲ್ಪುನೇ ಇರ್ದು ಅವು ಕಬಾಬ್ ಮಲ್ಪುನ ಉಂಡದು ಮಸ್ತ್ ಶೋಕ್ ಆಪು ವಿಟಮಿನ್ ಸೊಪ್ಪುದ ಕಬಾಬು ಭಾರಿ ಶೋಕ್ ಆಪು ಇಂಚ ಕಜಿಬೆ ಅಂತ ಪನ್ಪಿನ ಮಡ್ಚಿ ಒಂದಿನ ತಿನ್ಕಂದ ಆಪುಡು ತೀಪೆ ತೀಪೆ ಆಪುಡು ಏತು ತೀಪೆ ನ್ಯಾಚುರಲ್ ಒಂದು ನೆಟ್ ಸ್ವೀಟ್ನೆಸ್ ಗೊತ್ತಾಂಡಿ ನ್ಯಾಚುರಲ್ ದಾಲ ಸಕ್ಕರೆ ಪಿಕ್ಕರೆ ದಾಲೆಜ್ಜಿ ನ್ಯಾಚುರಲ್ ಸ್ವೀಟ್ನೆಸ್ ವಿಟಮಿನ್ ಸೊಪ್ಪು ನೆಕ್ ಪುದರ್ ಏನೇ ಗೊತ್ತುಂಡೆ ಕನ್ನಡಡು ಚಕ್ರಮುನಿ ಸೊಪ್ಪು ಬಂದು ಚಕ್ರಮುನಿ ಪಂಡ ನಮ್ಮ ಒಂಜಿ ಬಂಜಿಡು ಪೂರ ಒಂಜಿ ಚಕ್ರ ಸೊಪ್ಪುಣತೆ ಈ ಒಂಜಿ ವಾಯ್ದಂಶ ಇಂಚಿನಲ ಲೈಕ್ ಪೂರ ಬಾರಿ ಎಡ್ಡೆ ನಮಕ್ ಮೇಯ್ನ್ ಅದು ಪೊಂಜೋನಕ್ಲೆ ಗವಿ ಬಾರಿ ಏನ ತಿಂಡಲ ಆಪುಜಿ ಅವ ಆಪುಜಿ ಒಂದ ಆಪುಜಿನ್ ಅಂಚ ಅಗಲೆಗ್ ಒಂದು ಸೊಪ್ಪು ಒಂಚೂರು ಮಸ್ತ್ ಹೆಲ್ಪ್ ಆಪುಂಡು ಅಂಚ ಪನ್ಯನ್ ಎರ್ನಾಲ ಇಲ್ಲ ಕೈತಳ್ಳು ಇತ್ತಂಡ ಎರ್ನಾಲ ಕೈತಳ್ಳಿತ್ತನ ಕಂತ ನಡ್ಲೆ ಈಚಿಂದ ಇಲ್ಲಡಿತ್ತ ನಿಂಚೆ ಮಲ್ಪಲೆ ಅಂಚ ಕಜ ಜೋಕುಲ್ನ ಓದುದು ಬರೆದಾದು ತೂರಿದ ಟಿ ವಿ ಚಾನಲ್ ಮಲ್ತಿರು ತೂವರೆಗ್ ಎಂಕಲ್ನ ಒಂಜಿ ಕೈಯದ ಒಂಜಿ ರಡ್ಡ್ ಸೀರಿಯಲ್ ಎರಡ್ ಸೀರಿಯಲ್ ಅವಂಡ ಬೊಕ ಓ ಸೀರಿಯಲ್ 3rd ಕ್ಲಾಸ್ ಸೀರಿಯಲ್ ತೂಪಿನಿಂಚಿ ಒಂಜಿ ಗಂಧ ಗೋಕುಲ ಕೊಡೊಂಜಿ ಗಂಧದ ಗುಡಿ ತೂವರೆಗ್ ಒಂಚೂರು ಖುಷಿ ಆಪಿಂದ ಅದನ್ನಾಗ ಮೆಗ್ಗೆ ಪಲ್ಲೆನ ಬಾಂಡಿಂಗ್ ಎಂಚೊಪ್ಪುಂಡು ಏನಂದು ಐಟೊಂಜಿ ಸೀರಿಯಲ್ ಉಂಡು ಬೊಕ್ಕ ನಂದ ಗೋಕುಲಡ್ ಒಂಜಿ ಕುಟುಂಬ ಒಗ್ಗಟ್ಟಾದ ಎಂಚೊಪ್ಪೊಲಿ ಅಪ್ಪಮ್ಮೆ ಮೆಗ್ಗೆ ಪಲ್ಲೈ ಆಯನ ಬಡಿದಾಡ್ಲು ಎಂಚ ಒಂಜಿ ಒಗ್ಗಟ್ಟಾದ ಉಪ್ಪೊಲಿ ಪಂದವ ಸೀರಿಯಲ್ ತಶ್ಪಾತು ಕೊರ್ಪೆರ್ ಅಂಚ ನಂದ ಗೋಕುಲ ಗಂಧದ ಗುಡಿ ರಡ್ಡ್ ಸೀರಿಯಲ್ ಮಾತ್ರ ತುಪ್ಪಿನಿ ಬೊಂಡ ಬೊಕ ವಾ ಸೀರಿಯಲ್ ತುಪ್ಪುಜಿ ಬೊಕ ವಾ ಸೀರಿಯಲ್ ಇಂಟ್ರೆಸ್ಟ್ ಇಜ್ಜಿ ಆ ಸೀರಿಯಲ್ ಒಂಜಿ ಲೆಕ್ಕೋಡು ಹಾಳಾವೊಂದು ಬಂದಾಂಡ ಟಪ್ ಅವೇನು ಸ್ಟಾಪ್ ಮಂದ್ ಬಿಡ್ಪೆ ಬೊಕ ಸೀರಿಯಲ್ದ ಗಿರಲ್ ಹೆಚ್ಚಿ ಒಂದು 8:30 to 9:30 1 ಅವರ್ದ ಸೀರಿಯಲ್ ಆತಿ ಬೊಕ ಇಚ್ಚ ಸೀರಿಯಲ್ದ ತೂವರೆ ಇಂಟ್ರೆಸ್ಟ್ ಆಪುಜಿ ದಾಯಪನ ಗಿತ್ತೆದ ಸೀರಿಯಲೇ ಬಜ್ಜಿಗೆ ಎತ್ತ ಪಾಡ್ದಿನ ಎಂಚ ಒಂಜಿ ಫ್ಯಾಮಿಲಿನ ಹಾಳು ಮಲ್ಪುನ ಹೋಗಿ ಉಪ್ಪುಂಡು ಸೀರಿಯಲ್ ಅಂಚ ಜನಕ್ಕುಲು ಪಾಸಿಟಿವ್ನು ಬತ್ತುಜೆರ್ ಪೂರ ನೆಗೆಟಿವ್ನೇ ಬತ್ತುವೆರು ಬೊಕ ಆಪಿನೇ ನೆಗೆಟಿವ್ ಅಂಚ ಬೊಕ ಎನ್ನ ಸಬ್ಸ್ಕ್ರೈಬರ್ ಅನ್ಪನ ಇತ್ತರ ಈರು ಎಂಚ ರೆಸಿಪಿ ಮಲ್ಪರ ಬ್ಲಾಗ್ಲ ಮಲ್ತುಲೆ ಬ್ಲಾಗ್ದ ವೀಡಿಯೋ ಪಾಡಂದೆಪ್ಪುಲೆಂದು
ಅಂಚನೆ ವ್ಲಾಗ್ದ ವಿಡಿಯೋ ಬೊಕ್ಕ ಏನು ಬಾತಿರ್ನ ಪೂರ ಮಿಸ್ ಮಾಡ್ಕೊಂಡಿಲ್ಲೇರಿಂದ ಅಂಚ ಅದು ಏನು ವ್ಲಾಗ್ಡ್ ಪಾತಿರೊಂದುಲ್ಲೆ ನಂಗೆ ಕೆಲವರು ಬಂತೀನಿ ವ್ಲಾಗ್ ಹೆಚ್ಚ ಪಾತಿರ ಹಚ್ಚಿಂದು ಕೆಲವರು ಬಂತೀನಿ ವ್ಲಾಗ್ ಪಾತಿರ್ಲ ವಿಡಿಯೋ ಮಲ್ಪ ಲಾಂಗ್ ಮಲ್ಪಿಂದು ಅಂಚ ಪೂರೈಕ್ಲಾ ಥ್ಯಾಂಕ್ ಯು ಸೋ ಮಚ್. ಸಾರ್ ವಿತ್ ವಿಟಮಿನ್ಸ್ ಆಫ್ ಕಜಿಪ್ ಇನ್ನಿತ ಸ್ಪೆಷಲ್ ತುಲೆ ತೀಬೇತನ್ಗೆ ಇನ್ನಿತ ಸಿಂಪಲ್ ಕಿನ್ಯ ವ್ಲಾಗ್ ನಿಗ್ಲೆಗ್ ಇಷ್ಟ ಆಂಡ ವಿಡಿಯೋ ಕೊಂಚ ಲೈಕ್ ಶೇರ್ ಕಮೆಂಟ್ ಪಂಪ್ಲೆ ನೆಕ್ಸ್ಟ್ ವಿಡಿಯೋ ದೊಟ್ಟು ಬರ್ಪದ ಮುಟ್ಟ ಮಾತಾಡಲ ಟೇಕ್ ಕೇರ್ ಬೈ ಬೈ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.